ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 4-1-2026. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 30-11-2008. ಪೂರ್ಣ ವಿರಾಮದಿದ್ದು ಸಂಪೂರ್ಣ ಪವಿತ್ರತೆದ ಧಾರಣೆ ಮಲ್ಪುಲೆ. ಮನಸ್ಸುದ ಸಕಾಸದ ಮೂಲಕ ಸುಖ ಶಾಂತಿದ ಹಣಿನ ಕೊರ್ಪುನಂಚಿನ ಸೇವೆ ಮಲ್ಪುಲೆ. ಈ ದಿನ ಬಾಪ್ತಾದ ನಾಲ್ಕು ಕಡೆತ ಮಹಾನ್ ಜೋಕ್ಲೆಂತು ಹೊಂದುತ್ತಾರೆ ವಾ ಮಹಾನತೆನ್ ಮಲ್ತುದೆರ್. ಒಯ್ನ್ ಪ್ರಪಂಚದಕ್ಲು ಅಸಂಭವ ಪಂದ್ ಪನ್ಪೆರ್, ಐನ್ ಸಹಜ ಸಂಭವ ಮತ್ತು ತುಜ್ಪದೆರ್. ಅವು ಆದುಂಡು ಪವಿತ್ರತೆದ ವ್ರತ. ನಿಕ್ಲು ಮಾತೆರ್ಲ ಪವಿತ್ರತೆದ ವ್ರತನು ಧಾರಣೆ ಮಲ್ತದರತ್ತೆ. ಬಾಪ್ತಾದರ್ದು ಪರಿವರ್ತನದ ದೃಢ ಸಂಕಲ್ಪದ ವ್ರತನು ದೆತೊಂದರು. ವ್ರತ ಮಲ್ಪನವು ಪಂಡ ವೃತ್ತಿದ ಮೂಲಕ ಪರಿವರ್ತನೆ ಮಲ್ತನ್ನವು ನಿಕ್ಲ ವೃತ್ತಿದ ಪರಿವರ್ತನೆ ಆದುಂಡೆ. ಸಂಕಲ್ಪ ಮಲ್ತಾರು ಎಂಕ್ಲು ಮಾತೆರ್ಲ ಸಹೋದರ ಸಹೋದರಿಯರು ಬಂದು ಸಂಕಲ್ಪ ಮಲ್ತಾರು. ಈ ವೃತ್ತಿದ ಪರಿವರ್ತನೆದ ಮೂಲಕ ಯತಂಜಿ ಪಾತೆರಡು ಭಕ್ತಿಡ್ಲ ಸಹ ವ್ರತನು ಮಲ್ತುವೆರು. ಅಣ್ಣ ನಿಕ್ಲು ಮಾತೆರ್ಲ ಬಾಬನೊಟ್ಟಿಗೆ ದೃಢ ಸಂಕಲ್ಪ ಮಲ್ತದರು. ದಯಪಂಡ ಬ್ರಾಹ್ಮಣ ಜೀವನದ ತಲಹದಿಯೇ ಪವಿತ್ರತೆ ಬೊಕ್ಕ ಪವಿತ್ರತೆದ ಮೂಲಕ ಪರಮಾತ್ಮ ಪ್ರಿಯರು ಬೊಕ್ಕ ಸರ್ವ ಪರಮಾತ್ಮನ ಪ್ರಾಪ್ತಿಲು ಅವನುಂಡು. ಮಹಾತ್ಮ್ಯರು ಒಯ್ನು ಕಷ್ಟ ಬಂದು ತೆರಿವೆರು, ಅಸಂಭವ ಬಂದು ತೆರಿವೆರು, ಐನು ನಿಕುಲು ಪವಿತ್ರತೆ ಸ್ವಧರ್ಮ ಬಂದು ತೆರಿವರು. ಕೆಲವು ಎಡೆಡ್ಡೆ ಜೋಕ್ಲು ಏರ್ ಮಾತ ಸಂಕಲ್ಪ ಮಲ್ತದಿರೋ ಬೊಕ್ಕ ದೃಢ ಸಂಕಲ್ಪದ ಮೂಲಕ ಪ್ರಾಕ್ಟಿಕಲ್ ಪರಿವರ್ತನೆಯನ್ನು ತೊಯ್ಪೊಂದುಲ್ಲೆರು, ಐನು ಬಾಪ್ತಾದ ತೂವೊಂದುಲ್ಲೆರು. ಇಂಚಿನ ನಾಲ್ಕು ಕಡೆತ ಮಹಾನ್ ಜೋಕ್ಲೆಗ್ ಬಾಪ್ತಾದ ಮಸ್ತ್ ಮಸ್ತ್ ಹೃದಯದ ಆಶೀರ್ವಾದನು ಕೊರನುಲ್ಲೆರು. ನಿಕಲು ಮಾತೆಲ್ಲ ಸಹ ಮನ ವಚನ ಕರ್ಮ ವೃತ್ತಿ ದೃಷ್ಟಿದ ಮೂಲಕ ಪವಿತ್ರತೆದ ಅನುಭವನು ಮಲ್ತದರತ್ತೆ. ಪವಿತ್ರತೆದ ವೃತ್ತಿ ಪಂಡ ಪ್ರತಿಯೊಂಜಿ ಆತ್ಮನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆಯನ್ನು ದೀಪನವು ದೃಷ್ಟಿ ಪ್ರತಿಯೊಂಜಿ ಆತ್ಮಲ್ಲ ಆತ್ಮಿಕ ಸ್ವರೂಪಡು ತೂಪುನವು ನಿಕ್ಲೇನು ಸಹ ಸಹಜ ಸದಾ ಆತ್ಮಿಕ ಸ್ಥಿತಿಟ ಅನುಭವ ಮಲ್ಪನವು ಬ್ರಾಹ್ಮಣ ಜೀವನದ ಮಹತ್ವ. ಮನ ವಚನ ಕರ್ಮರ್ದು ಪವಿತ್ರ ದುಪ್ಪುನವು ಸದಾ ಪವಿತ್ರತೆದ ಬಲೊಡ್ದು ಅಕ್ಲೆಗ್ ಅಕ್ಲೆ ಆಶೀರ್ವಾದನು ಕೊರ್ಪುನವು ಪನ್ಪುನ ಬ್ರಾಹ್ಮಣ ಜೀವನದ ವಾ ಗಾಯನ ಉಂಡು. ಪವಿತ್ರತೆ ಇಜ್ಜಿ ಪಂದಿತ್ತಂಡ ವಾ ಆಶೀರ್ವಾದನು ಕೊರ್ಪುನವು. ಪವಿತ್ರತೆದ ಮೂಲಕ ಸದಾ ಸ್ವಯಂ ಸದಾ ಖುಷಿತ ಅನುಭವ ಮಲ್ತೊಂದು ಬೇತಕ್ಲೆಗ್ಲ ಸಹ ಖುಷಿನ್ ಕೊರ್ಪೆರು. ಪವಿತ್ರ ಆತ್ಮಗೂ ಮೂಚಿ ವಿಶೇಷ ವರದಾನಲು ತಿಕ್ಕೊಂಡು ಒಂಜಿ ಅಕ್ಲೆಗ್ ಅಕ್ಲೆ ವರದಾನವನ್ನು ಕೊರ್ಪುನವು ಇಂದೆರ್ದು ಸಹಜವಾದ ಬಾಬಾಗ್ ಪ್ರಿಯ ದುಪ್ಪೇರು. ರಡ್ಡು ವರದಾತ ಬಾಬಾಗ್ ಮಸ್ತ್ ಕೈತಲ್ ಬೊಕ್ಕ ಮಸ್ತ್ ಪ್ರಿಯ ಜೋಕ್ಲಾದುಪ್ಪೇರು. ಆಯ್ನದವರ ಬಾಬನ ಆಶೀರ್ವಾದ ಸ್ವತವಾದೇ ಪ್ರಾಪ್ತಿಯಾಪುನು ಬೊಕ್ಕ ಸದಾ ಪ್ರಾಪ್ತಿಯಾಪುನು. ಮೂಚಿ ಬ್ರಾಹ್ಮಣ ಪರಿವಾರಡು ವಿಶೇಷವಾದ ಏರು ಮಾತ ನಿಮಿತ್ತಾದುಲ್ಲೇರು ಅಕಲ ಮೂಲಕಲ ಸಹ ಆಶೀರ್ವಾದ ತಿಕ್ಕೊಂಡು. ಈ ಮೂಜಿ ಪ್ರಕಾರದ ಆಶೀರ್ವಾದವರದು ಸದಾ ರೌಂದುಪ್ಪೇರು ಬೊಕ್ಕ ರಾಪ ಒಂದುಪ್ಪೇರು. ಆಯ್ನದವರ ನಿಕ್ಲು ಮಾತೆರ್ನಲ ನಿಕ್ಲ ನಿಕ್ಲ ನಿಕ್ಲನ ನಿಕ್ಲನ ಕೇನ ನೋಡು. ಪವಿತ್ರತೆದ ಬಲ ಬೊಕ್ಕ ಪವಿತ್ರತೆದ ಫಲನು ಸದಾ ಅನುಭವ ಮಲ್ತೊಂದುಲ್ಲೇನೆ ಪಂದ್ ನಿಕ್ಲೇನು ಪರಿಶೀಲನೆ ಮಲ್ತೊಂದು. ಸದಾ ಆತ್ಮೀಯ ನಶೆ ಹೃದಯಡ್ ಆ ಪಿದೈ ಬರೊಂದುಪ್ಪುಂಡೆ. ಕೆಲವೊಂದ್ಸರಿ ಕೆಲವು ಜೋಕುಲು ಹೃದಯ ಅಮೃತ ವೇಲೆಡು ಮಿಲನ ಮಲ್ತೊಂದುಪ್ಪುನಗ ವಾರ್ತಾಲಾಪನು ಮಲ್ಪೇರು, ಅಪಗ ಇಂಚಿನ ಪನ್ಪೇರು ತಿಳಿದಿದೆ. ಪವಿತ್ರತೆದ ಮೂಲಕ ವಾ ಅತೀಂದ್ರಿಯ ಸುಖದ ಫಲ ತಿಕ್ಕೊಂಡು ಅವು ಸದಾ ಉಪ್ಪುಜಿ. ಕೆಲವೊಂದ್ಸರಿ ಉಪ್ಪುಂಡು, ಕೆಲವೊಂದ್ಸರಿ ಉಪ್ಪುಜಿ. ದಯಪಂಡ ಪವಿತ್ರತೆದ ಫಲನೆ ಅತೀಂದ್ರಿಯ ಸುಖವಾದುಂಡು. ನಿಕ್ಲೇನು ನಿಕ್ಲು ಕೇನುಲ್ಲ ಯಾನಿಯರ ಅದುಲ್ಲೆ. ಸದಾ ಅತೀಂದ್ರಿಯ ಸುಖದ ಅನುಭೂತಿಡು ಉಪ್ಪೇನೋ ಅತ್ತು ಅಪಗಪಗ ಉಪ್ಪೇನೋ ನಿಕ್ಲೇನು ದಾದಂದು ಲೆತ್ತನೋರು. ನಿಕ್ಲೆ ನಿಕುಲು ನಿಕ್ಲ ಪುದರ್ನು ಬರೆನಾಗ ದಾದಂದು ಬರೆಪರು. ಬಿಕೆ ಬಿಕೆ ಬೊಕ್ಕ ನಿಕ್ಲಿನ ಮಾಸ್ಟರ್ ಸರ್ವಶಕ್ತಿವಂತ ಪಂದು ಪನ್ಪರು ಮಾತರ್ಲ ಉಲ್ಲರತ್ತೆ. ಮಾಸ್ಟರ್ ಸರ್ವಶಕ್ತಿವಂತ ಅದುಲ್ಲರ ಏರು ನಿಕ್ಲಿನ ಮಾಸ್ಟರ್ ಸರ್ವಶಕ್ತಿವಂತ ಅದುಲ್ಲೆ ಸದಾ ಕೆಲವೊಂದು ಸರಿ ಎತ್ತು ಪನ್ಪನಕ್ಲು ಕೈದಿರ್ಪುಲಿ. ಸದಾ ತೂದು ಯೋಚನೆ ಮಲ್ಪುಲೆ ಸದಾ ಆದುಲ್ಲರ. ಡಬಲ್ ವಿದೇಶಿಯಲ್ಲಿ ಕೈದಿರ್ಪುಜೀರು ಕೆಲವರು ತೆರ್ತೊಂದುರ್ಲಿರು. ಶಿಕ್ಷಕರು ಕೈದೆರ್ತದು ಸದಾ ಆದುಲ್ಲರ. ಅಂಚನೆ ಕೈದೆರ್ಪೊಡ್ಚಿ ಏರು ಸದಾ ಉಲ್ಲರು. ಸದಾ ಉಪ್ಪುನಕುಲು ಕೈದೆರ್ಪುಲೆ ಮಸ್ತ್ ಕಡಿಮೆ ಉಲ್ಲೇರು. ಪಾಂಡವರು ಕೈದೆರ್ಪುಲೆ ಪಿರವಡು ಉಪ್ಪುನಕುಲು ಮಸ್ತ್ ಕಡಿಮೆ ಉಲ್ಲೇರು. ಇಡೀ ಸಭೆ ಕೈದೆರ್ತೊಂದಿಜ್ಜಿ. ಮಾಸ್ಟರ್ ಸರ್ವಶಕ್ತಿವಂತೆರಂದಿತ್ತಂಡ ಆ ಸಮಯಡು ಶಕ್ತಿ ಒಲ್ಪ ಪೋದು ಬಿಡ್ಕೊಂಡು ಮಾಸ್ಟರ್ ಆಪುನೆತ ಅರ್ಥನೆ ಆದುಂಡು ಬಾಬರ್ದುಲ ಸಹ ಉತ್ತಮ ಆಪುನ ಆದುಂಡು. ಆಯ್ದವರ ಪರಿಶೀಲನೆ ಮಲ್ತೊಲ್ಲೆ ತಮ್ಮ ಪವಿತ್ರತೆದ ತಲಹದಿಡು ಓವೋಯೆ ಬಲಹೀನತೆ ಉಂಡು. ವಾ ಬಲಹೀನತೆ ಉಂಡು. ಮನಸ್ಸುಡು ಪಂಡ ಸಂಕಲ್ಪಡು ಬಲಹೀನತೆ ಉಂಡು. ಪಾತ್ರಡು ಬಲಹೀನತೆ ಉಂಡು ಪಂಡ ಕರ್ಮಡು ಬಲಹೀನತೆ ಉಂಡು. ಆತಂಡ ಸ್ವಪ್ನೊಡ್ಲ ಸಹ ಬಲಹೀನತೆ ಉಂಡು. ದೇಪಂಡ ಪವಿತ್ರ ಆತ್ಮನ ಮನ ವಚನ ಕರ್ಮ ಸಂಬಂಧ ಸಂಪರ್ಕ ಸ್ವಪ್ನ ಸ್ವತವಾದೇ ಶಕ್ತಿಶಾಲಿಯಾದಪ್ಪನು. ಏಪ ವ್ರತನು ದೆತಂದರೋ ಅಪಗಪಗ ವೃತ್ತಿನು ದ್ಯಾಗ್ ಬದಲಾವಣೆ ಮಲ್ಪರು. ಸಮಯನು ತೂವೊಂದುಲ್ಲರು. ಸಮಯದ ಆ ಲೆಪ್ಪು ಭಕ್ತರ್ನ ಲೆಪ್ಪು ಆತ್ಮದ ಲೆಪ್ಪು ಕೇನೊಂದುಂಡತೆ. ಬೊಕ ಅಚಾನಕ್ ಪಾಠ ಮಾತೆರುಗ್ಲ ಪಕ್ಕ ಅದುಂಡು. ಆಂಡಲ ತಲಹದಿಡು ಬಲಹೀನತೆ ಪಂಡ ಪವಿತ್ರತೆದ ಬಲಹೀನತೆ ಉಂಡು. ಒಂಜು ವೇಳೆ ಪಾತೆರೊಡ್ಲ ಸಹ ಶುಭ ಭಾವನೆ ಶುಭ ಕಾಮನೆ ಇಜ್ಜಿ ಬಂದಿತ್ತಂಡ ಪವಿತ್ರತೆದ ವಿಪರೀತ ಇತ್ತಂಡ ಸಂಪೂರ್ಣ ಪವಿತ್ರತೆದ ಸುಖ ಇಂಚಿನ ಉಂಡು, ಅತೀಂದ್ರ ಸುಖ. ಐತ ಅನುಭವ ಇರ ಸಾಧ್ಯ ಇಜ್ಜಿ. ದಯಪಂಡ ಬ್ರಾಹ್ಮಣ ಜೀವನದ ಲಕ್ಷಣ ಅಸಂಭವನು ಸಂಭವ ಮಲ್ಪುನಾತುಂಡು. ಇಂದೆಟ್ ಏತು ಆತು ಪನ್ಪುನ ಶಬ್ದ ಬರಪುಜ್ಜಿ. ಏತು ಬೋಡು ಆತು ಇಜ್ಜಿ. ಐನದವರ ಎಲ್ಲೆ ಅಮೃತವೆಲ್ಲಿಡು ವಿಶೇಷವಾದ ಪ್ರತಿಯೊಂಜಿ ಪ್ರತಿಯೊರಿ ನಿಕ್ಲೆನ ನಿಕ್ಲಿನ ಬಗ್ಗೆ ಯೋಚನೆ ಮಲ್ಪುಲೆ. ಬೇತೆಕ್ಲತ್ತು ಬೇತೆಕ್ಲನ್ ತೂವಚ್ಚಿ ನಿಕ್ಲೇನ್ ಪರಿಶೀಲನೆ ಮಲ್ತೊಲ್ಲೆ. ಏತು ಪವಿತ್ರತೆದ ವ್ರತನು ನಿಭಾವನೆ ಮಲ್ತೊಂದುಲ್ಲೆ. ನಾಲು ಪಾತ್ರನು ಪರಿಶೀಲನೆ ಮಲ್ತೊಲ್ಲೆ. ಒಂಜಿ ವೃತ್ತಿ, ರಡ್ಡು ಸಂಬಂಧ ಸಂಪರ್ಕಡು ಶುಭ ಭಾವನೆ ಶುಭ ಕಾಮನೆ ಮೊಕಲು ಉಪ್ಪುನನೆ ಇಂಚ ಅತ್ತು ಅಂಡ ಆ ಆತ್ಮನ ಪ್ರತಿಲ ಸಹ ಶುಭ ಭಾವನೆ ಒಪ್ಪಡು. ನಿಕ್ಲು ಮಾತೆಲ್ಲ ನಿಕ್ಲಿನ ವಿಶ್ವ ಪರಿವರ್ತಕರು ಪಂದು ಒತ್ತೊಂದರು. ಅಂಚನೆ ಉಲ್ಲರ ಯಾನ ವಿಶ್ವ ಪರಿವರ್ತಕಾದುಲ್ಲೇನೆ ಪಂದು ನಿಕ್ಲೇನು ತೆರಿಯೊಂದರ. ಇಂದೇಟು ಕೈದಿರ್ಪರು ಇಂದೇಟು ಮಸ್ತ್ ಎಡ್ಡೆ ಕೈದಿರ್ಪರು. ನಿಕ್ಲಿಗೆ ಮಾತೆರುಗಳ ಶುಭಾಶಯಲು ಅಂಡ ಬಾಪ್ತಾದ ನಿಕ್ಲ ಮಾತೆರನೊಟ್ಟಿಗೆ ಒಂಜಿ ಪ್ರಶ್ನೆ ನಿಕೇನು ಪ್ರಶ್ನೆ ಕೇನು. ನಿಕಲು ವಿಶ್ವ ಪರಿವರ್ತಕಾಯರು ಪಂಡ ವಿಶ್ವ ಪರಿವರ್ತನೆಡು ಈ ಪ್ರಕೃತಿ ಐನ ತತ್ವಲ್ಲ ಸಹ ಬತ್ತದು ಬಿಡ್ಕೊಂಡು ಐನ್ಲ ಸಹ ಪರಿವರ್ತನೆ ಮಲ್ಪೊಲಿ. ಬೊಕ್ಕ ನಿಕ್ಲಿನ ಅತ್ತನ ಜೊತೆಗಾರನ ಪರಿವಾರನು ಪರಿವರ್ತನೆ ಮಲ್ಪರೆ ಸಾಧ್ಯ ಇಜ್ಜೆ. ವಿಶ್ವ ಪರಿವರ್ತಕರು ಪಂಡ ಆತ್ಮಲಿನ ಪ್ರಕೃತಿನ ಮಾತೆಲ್ಲ ಪರಿವರ್ತನೆ ಮಲ್ಪನವು ಪನ್ನಗ ತಮ್ಮ ವಾಯ್ದೆನು ನೆನಪು ಮಲ್ತೊಲ್ಲೆ. ನಿಕ್ಲು ಮಾತೆಲ್ಲ ಬಾಬನೊಟ್ಟಿಗೆ ಕೆಲವು ಸರಿ ವಾಯ್ದೆ ಮಲ್ತಿದರು. ಬಾಪ್ತಾದ ಇನ್ನೇನೇ ತೂವೊಂದುಲ್ಲೆರು. ಸಮಯ ಮಸ್ತ್ ತೀವ್ರವಾದ ಪೋನುಂಡು. ಮಾತೆಲ್ಲ ಆ ಬುಲಿಪು ಹೆಚ್ಚಾವುಂಡು. ಅಂಡ ಆ ಬುಲಿಪುನಿ ಕೇನುನಂಚಿನಕ್ಲು ತಮ್ಮ ಪರಿವರ್ತನೆ ಮಲ್ಪುನಂಚಿನಕ್ಲು ಉಪಕಾರನು ಮಲ್ಪುನಂಚಿನ ಆತ್ಮ ಏರು ನಿಕುಲತ್ತೆ. ಬಾಪ್ತಾದಿ ಸುರೂಕ್ಲ ಸಹ ತೆರಿಪದಿರು ಪರೋಪಕಾರಿ ಅತ್ತನ ವಿಶ್ವ ಪರೋಪಕಾರಿಯಾರೆ ಮೂಜಿ ಶಬ್ದನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಅವು ದಾದ ಪಂದು ತೆರಿದಿನೆ ತೆರಿಯುನೆಟ್ಟು ಬುದ್ಧಿವಂತಾದುಲ್ಲರು ಇಂದೆಟ್ಟು ಬುದ್ಧಿವಂತರುಲ್ಲರು ಪಂದು ಬಾಪ್ತಾದವು ತೆರಿದನು. ಸುರೂತ ಶಬ್ದ ಪರಚಿಂತನೆ, ರಡ್ಡನೆದ ಪರದರ್ಶನ ಬೊಕ್ಕ ಮೂಜನೆದ ಪರಮತಾದುಂಡು. ಈ ಮೂಜಿ ಪರ ಶಬ್ದನು ಸಮಾಪ್ತಿ ಮಲ್ಪುಲೆ. ಅಪಗ ಪರ ಉಪಕಾರಿಯ ಆಪರು ಓ ವಿಘ್ನ ರೂಪಾಪುಡು ಆ ಮೂಜಿ ಶಬ್ದ ನೆನಪುಂಡತ್ತೆ. ಇಂದು ದಾದ ಹೊಸ ಪಾತ್ರತ್ತು ಎಲ್ಲ ಪರಿಶೀಲನೆ ಮಲ್ತೊಲ್ಲೆ. ಅಮೃತ ವೇಳೆ ಬಾಪ್ತಾದಲ ಸಹ ಚಕ್ಕರ ಪಾಡು ಪಂಡ ತಿರುಗೊಂದುಪ್ಪಿರು ಎಂಚಿನ ಮಲ್ತೊಂದುರ್ಲಿರು ಪಂದು ತೂಪೆ. ದೇಪಂಡ ಸಮಯ ಪ್ರಮಾಣ ಇತ್ತೆ ಅವಶ್ಯಕತೆ ಉಂಡು. ಆ ಬುಲಿಪುದ ಪ್ರಮಾಣ ಪ್ರತಿಯೊಂಜಿ ದುಃಖಿ ಆತ್ಮಗು ಮನಸ್ಸದ ಸಕಾಸದ ಮೂಲಕ ಸುಖ ಶಾಂತಿದ ಹಾನಿಯನ್ನು ಕೊರ್ಲೆ ಕಾರಣ ಎಂಚಿನ ಬಾಪ್ತಾದ ಕೆಲವೊಂದು ಸಾರಿ ಜೋಕ್ಲೇನು ಇತ್ತಿತ್ತಿಲಕನೇ ತೂವೊಂದುಲ್ಲೇರು ಎಂಚಿನ ಮಲ್ತೊಂದುಲ್ಲೇರು ಪಂದ ತೂವೊಂದುಲ್ಲೇರು. ದೇಪಂಡ ಜೋಕುಲ್ನ ಮಿತ್ತು ಪ್ರೀತಿ ಉಂಡತ್ತೆ ಬೊಕ್ಕ ಜೋಕುಲ್ನ ಜೊತೆಟು ಪೋಡಾಪುಂಡು ಒಂಟಿ ಅದು ಪೋಪುನ ಅಂಚೆಜ್ಜಿ ಜೊತೆಟು ಪೋಂದುಲ್ಲರತ್ತೆ ಪೋಂದುಲ್ಲರ ಪೋಂದುಲ್ಲರ ಜೊತೆಟು ಪೋಂದುಲ್ಲರ ದುಂಬು ಪುನಕ್ಲು ಕೈದೆರು ಪೂಜೆರು ಪೋಪುಜೆರೆ ಪೋಡತ್ತೆ. ಬಾಪ್ತಾದಲ ಸಹ ಜೋಕುಲ್ನ ಕಾರಣ ಅಡ್ವಾನ್ಸ್ ಪಾರ್ಟಿ ದಕ್ಲ ಸಹ ತಮ್ಮ ದಾದಿಯ ತಮ್ಮ ವಿಶೇಷ ಪಾಂಡವರ ದಕ್ಲ ಮಾತೆರ್ನಲ ನಿರೀಕ್ಷೆಡು ಉಲ್ಲೇರು ಅಕ್ಲು ಮಾತೆರ್ಲ ಸಹ ಪಕ್ಕ ವಾಯ್ದೆ ಮಲ್ತಿದ್ದೇರು ಜೊತೆಟೆ ಎಂಕ್ಲು ಪೋಪ ಒಂತೆತ್ತು ಮಾತೆರ್ಲ ಒಟ್ಟಿಗೆ ಪೋಪ ಐನೆಡ್ದವರ ಎಲ್ಲೆ ಅಮೃತ ವೇಳೆ ನಿಕ್ಲಿನ ಪರಿಶೀಲನೆ ಮಲ್ತೊಲ್ಲೆ ವಾ ಪಾತ್ರದ ಕೊರತೆ ಉಂಡು ಮನಸ್ಸಿರ್ದು ವಾನಿರ್ದು ಅತ್ತಂಡ ಕರ್ಮೋಡು ಬರ್ಪುನೆಟ್ಟು ಬಲಹೀನತೆ ಉಂಡು. ಬಾಪ್ತಾದ ಒರ ಮಾತ ಸೆಂಟರ್ನ ತಿರುಗದು ಬತ್ತೆರು ಇಂಚಿನ ತುಯ್ಯರು ಪಂದು ಪನ್ಪುನನೆ ಆ ಪಾತೆರದ ಬಲಹೀನತೆ ಇತ್ತನು ಒಂಜಿ ಸೆಕೆಂಡ್ ಪರಿವರ್ತನೆ ಮಲ್ತೊಂದು ಫುಲ್ ಸ್ಟಾಪ್ ದೀಪನೆತ್ತ ಕೊರತೆ ಉಪ್ಪುನವು ತೋಜಿದು ಬತ್ತನು ಓಡೆ ಮುಟ್ಟ ಫುಲ್ ಸ್ಟಾಪ್ ದೀಪನೆತ್ತ ಉಲೈಗೆ ಎಂಚೆಂಚಿನ ಆಪುನು ಬಂದು ಗೊತ್ತಾಪುನನೇ ಇಜ್ಜಿ. ಬಾಪ್ತಾದ ತಿರುಪದಿರ ಕಡೇತ ಸಮಯದ ಕಡೇತ ಒಂಜಿ ಗಲಿಗೆ ಒಯ್ನು ಫುಲ್ ಸ್ಟಾಪ್ ಪಾಡೋಡು ಅಂಡ ಇಂಚಿನ ತೊಯ್ಯ ಫುಲ್ ಸ್ಟಾಪ್ ಪಾಡೋಡು ಇತ್ತನು ಅಂಡ ಅವು ಕಾಮ ಆದು ಬಿಡ್ಕೊಂಡು ಬೇತೆಗಳ ಪಾತ್ರವನ್ನು ನೆನಪು ಮಲ್ಪೇರು ಇಂದು ದಯಗ ಅವನುಂಡು ಅವು ಆಪುಂಡು ಇಂದೆಟ್ಟು ಆಶ್ಚರ್ಯದ ಚಿಹ್ನೆಯನ್ನು ಪಾಡುವರು ಅವು ಫುಲ್ ಸ್ಟಾಪ್ ಆಪುಜಿ ಅಂಡ ಕಾಮ ಕಾ ಆಶ್ಚರ್ಯಕರ ಗುರುತು ಬೊಕ್ಕ ಇಂಚಿನ ಪನ್ಪನ ಪ್ರಶ್ನೆದ ಕ್ಯೂ ಉಂಟು. ಐನೂರು ಇಂದಿನ ಚೆಕ್ ಮಲ್ತೊನ್ಲೆ ಒಂಜಿ ವೇಳೆ ಫುಲ್ ಸ್ಟಾಪ್ ಪಾಂಡೆತ ಅಭ್ಯಾಸ ಇಜ್ಜೆಂದಿತ್ತಂಡ ಅಂತಿಮ ಗತಿ ಶ್ರೇಷ್ಠ ಆದುಪ್ಪುಜಿ ಉತ್ತಮ ಆದುಪ್ಪುಜಿ. ಐನೂರದವರ ಬಾಪ್ತಾದ ಹೋಮ್ವರ್ಕ್ ಕೊಡೊಂದುಲ್ಲೆರ್ ಎಲ್ಲೆ ಅಮೃತ ವೇಳೆಡ್ ವಿಶೇಷ ಪರಿಶೀಲನೆ ಮಲ್ತೊನ್ಲೆ ಬೊಕ್ಕ ಪರಿವರ್ತನೆ ಮಲ್ತೊನೊಡಾಪುಂಡು. ಒಂಜಿ ವಾರ ಫುಲ್ ಸ್ಟಾಪ್ ಸೆಕೆಂಡ್ ದೀಪನೆತ ಅಭ್ಯಾಸನು ಕೂಡ ಕೂಡ ಮಲ್ಪುಲೆ ಬೊಕ್ಕ 18ನೇ ಜನವರಿ ತಿಂಗೊಳ್ಡು ಮಾತೆರೆಗಳ ಬಾಬನ ಸಮಾನಾಪನ ಉತ್ಸಾಹ ಬರ್ತದೆ. ಐನೂರದವರ 18ನೇ ಜನವರಿಡು ಮಾತೆಲ್ಲ ಚೀಟಿ ಬರೆದು ಬಾಕ್ಸ್ಡ್ ಪಾಡ್ 18ನೇ ತಾರೀಕು ವಾ ಫಲಿತಾಂಶ ಒಪ್ಪುಂಡು ಪಂದು ಚೀಟಿ ಬರೆದು ಪಾಡ್ ಫುಲ್ ಸ್ಟಾಪ್ ಪಾಡ್ದೆನೋ ಅತ್ತು ಬೇತೆ ವಾಂಡಲ ಚಿಹ್ನೆ ಬರ್ತಿತ್ತನು ಒಪ್ಪಿಗೇನೆ ಒಪ್ಪಿಗೇನೆ ತರೆಗದ್ದಾಲೆ. ದೇಪಂಡ ಬಾಪ್ತಾದಾಗ ಜೋಕುಲ್ನ ಮಿತ್ತು ಮಸ್ತ್ ಪ್ರೀತಿ ಉಂಡು ಒಂಟಿಯಾದ ಪಾರ ಇಷ್ಟ ಇಜ್ಜಿ ಐನದವರ ಇಂಚಿನ ಮಲ್ಪರು ಈತೆ ಮಸ್ತ್ ತೀವ್ರ ಪುರುಷಾರ್ಥನ ಮಲ್ಪುಲೆ ಈತೆ ಸಾಧಾರಣ ಪುರುಷಾರ್ಥ ಸಫಲತೆಯನ್ನು ಕೊರ ಸಾಧ್ಯ ಇಜ್ಜಿ. ಪವಿತ್ರತೆಗೆ ಪರ್ಸನಾಲಿಟಿ ರಿಯಾಲಿಟಿ ರಾಯಲ್ಟಿ ಪಂದು ಲೆಪ್ಪೊಡಾಪುಂಡು ಪಂಡ ವ್ಯಕ್ತಿತ್ವ ಸತ್ಯತೆ ಬೊಕ್ಕ ಘನತೆ ತಮ್ಮ ಘನತೆಯನ್ನು ನೆನಪು ಮಲ್ತೊಲ್ಲೆ. ಅನಾದಿ ಸ್ವರೂಪಟ್ಲ ಸಹ ನಿಖಲು ಮಾತ ಬಾಬನ ಜೊತೆ ತಮ್ಮ ದೇಶಡು ವಿಶೇಷ ಆತ್ಮೀಯ ಆದಿತ್ತಾರೆ. ಎಂಚ ಆಕಾಶಡು ವಿಶೇಷ ನಕ್ಷತ್ರಗಳು ಮೆನ್ಕೊಂಡು ಅಂಚನೆ ನಿಖಲು ಅನಾದಿ ರೂಪಡು ವಿಶೇಷ ನಕ್ಷತ್ರಗಳು ಮೆನ್ಕೊಂದುಪ್ಪಾರು. ತಮ್ಮ ಆದಿ ಕಾಲದ ರಾಯಲ್ಟಿನ ನೆನಪು ಮಲ್ತೊನ್ಲೆ ಐದು ಬೊಕ್ಕ ಸತ್ಯಯೋಗಟ್ಟು ಏಪ ಬರ್ಪರು ದೇವತಾ ರೂಪದ ರಾಯಲ್ಟಿನ ನೆನಪು ಮಲ್ತೊನ್ಲೆ ಮಾತೆನ ತರತಮಿತ್ತು ರಾಯಲ್ಟಿದ ಬೊಲ್ಪುದ ಕಿರೀಟ ಉಂಡು ಅನಾದಿ ಆದಿ ಎತ್ತೊಂಜಿ ರಾಯಲ್ಟಿ ಉಂಡು. ಐದು ಬೊಕ್ಕ ದ್ವಾಪರಡು ಬರ್ಪರಂದಿತ್ತನ ತಮ್ಮ ಚಿತ್ರದ ಅಂಚಿನ ರಾಯಲ್ಟಿ ಬೇತೆ ಎರಾಂಡಲ ಉಪ್ಪುಜೇರು. ನೇತಾಲು ಅಭಿನೇತಲು ಧರ್ಮ ಆತ್ಮದ ಚಿತ್ರಗಳು ಉಪ್ಪುಂಡು ಆಂಡ ತಮ್ಮ ಚಿತ್ರದ ಪೂಜೆ ಬೊಕ್ಕ ತಮ್ಮ ಚಿತ್ರದ ವಿಶೇಷತೆ ಏತೊಂಜಿ ರಾಯಲ್ಟಿ ಉಪ್ಪುಂಡು. ಚಿತ್ರನು ತೂತನನೆ ಮಾತೆರ್ಲ ಖುಷಿ ಪಡೆಪೆರು. ಚಿತ್ರದ ಮೂಲಕ ಸಹ ಏತೊಂಜಿ ಆಶೀರ್ವಾದವನ್ನು ಈ ಮಾತ ಘನತೆ ಪವಿತ್ರತೆದಾದುಂಡು. ಪವಿತ್ರತೆ ಬ್ರಾಹ್ಮಣ ಜೀವನದ ಜನ್ಮಸಿದ್ಧ ಅಧಿಕಾರ ಆದುಂಡು. ಪವಿತ್ರತೆದ ಕೊರತೆ ಸಮಾಪ್ತಿಯಾಪುಂಡು ಈ ರೀತಿಯತ್ತು ಆದು ಬಿಡ್ಕೊಂಡು ಆ ಸಮಯಡು ವೈರಾಗ್ಯವನ್ನಾಗ ಆದು ಬಿಡ್ಕೊಂಡು ಈ ರೀತಿ ಮಸ್ತ್ ಎಡ್ಡೆಡ್ಡೆ ಪಾತೆರನು ಪನ್ಪೆರು ಬಾಬಾ ಈರು ಚಿಂತೆ ಮಲ್ಪೊಚ್ಚಿ ಆದು ಬಿಡ್ಕೊಂಡು ಅಂಡ ಬಾಪ್ತಾದಾಗ ಆ ಜನವರಿ ತಿಂಗಳು ವಿಶೇಷವಾದ ಪವಿತ್ರತೆ ಪ್ರತಿಯೊರ್ಲ ಸಂಪನ್ನ ಮಲ್ಪೋಡು. ಪವಿತ್ರತೆ ಕೇವಲ ಬ್ರಹ್ಮಚರ್ಯ ವ್ಯರ್ಥ ಸಂಕಲ್ಪಲ ಸಹ ಅಪವಿತ್ರತೆ ಅದು. ವ್ಯರ್ಥ ಪಾತ್ರ, ವ್ಯರ್ಥ ರೂಪದ ಪಾತ್ರ, ಒಯ್ಕ್ ಕೋಪದ ಅಂಶ ಆದೇಶ ಬಂದು ಪನೋಡಾಪನು, ಸಾರಿ ಆವೇಶ ಬಂದು ಪನೋಡಾಪನು. ದೂರೊಡ್ದೆ ನಿಕ್ಲಿನ ತೂಲೆ ಪವಿತ್ರತೆದ ವೈಬ್ರೇಷನ್ ಪಡೆಯುವನ ಅಂಚ ಸಂಸ್ಕಾರ ತಯಾರು ಮಾಡ್ತಾನೆ. ದೇಪಂಡ ತಮ್ಮ ಅಂಚ ಪವಿತ್ರತೆ ಓ ಫಲಿತಾಂಶಡು ಆತ್ಮಲ ಸಹ ಪವಿತ್ರ, ಶರೀರ ಸಹ ಪವಿತ್ರ, ಡಬಲ್ ಪವಿತ್ರತೆ ಪ್ರಾಪ್ತಿಯಾಗುವುದು. ಏಪ ಓವೆ ಬಾಲೆ ಸುರುಕು ಬನ್ನಗ ಬಾಬನ ಅತ್ತಂದ ಅಪ್ಪನ ವರದಾನ ತಿಕ್ಕೋನು ನೆನಪುಂಡೆ ಪವಿತ್ರ ಭವ ಯೋಗಿ ಭವ. ಐನಡವರ ರಡ್ಡುಲ ಪಾತ್ರನ ಒಂಜಿ ಪವಿತ್ರತೆ ಬೊಕ್ಕೊಂಜಿ ಫುಲ್ ಸ್ಟಾಪ್ ಯೋಗಿ ಇಷ್ಟವೇ. ಬಾಪ್ತಾದ ಅಮೃತ ವೇಳೆ ತಿರುಗೊಂದು ಬರ್ಪೇರು, ಸೆಂಟರ್ಗಳ ಸಹ ತಿರ್ಗೊಂದು ಹೋಗ್ಪೇರು. ಬಾಪ್ತಾದಂತ ಒಂಜಿ ಸೆಕೆಂಡ್ ಮಾತ ಕಡೆ ಚಕ್ರ ಪಾಡುವರು. ಆಯ್ನದವರು ಈ ಜನವರಿ ಅವ್ಯಕ್ತ ತಿಂಗಳದ ವಾಂಡಲ ಹೊಸ ಪ್ಲಾನ್ ತಯಾರು ಮಲ್ಪಲೆ. ಮನಸ ಸೇವೆ, ಮನಸ ಸ್ಥಿತಿ ಅಂಚನೆ ಅವ್ಯಕ್ತ ಕರ್ಮ ಬೊಕ್ಕ ಪಾತ್ರನು ಜಾಸ್ತಿ ಮಾಡ್ತೊಲ್ಲೆ. ಐನರ್ದವರ 18 ಜನವರಿ ಬಾಪ್ತಾದ ಮಾತೆರ್ನಲ ಫಲಿತಾಂಶ ರೂಪೇರು. ಪ್ರೀತಿ ಉಂಡತೆ 18 ಜನವರಿ ಅಮೃತ ವೇಳೆದ ಪ್ರೀತಿದ ಪಾತ್ರನೇ ಪನ್ಪೇರು. ಬಾಬಾ ಅವ್ಯಕ್ತ ದ್ಯಾಗ ಆದುಲ್ಲೇರು ಪಂದು ಮಾತೆಲ್ಲ ದೂರ ಕೊರ್ಪೇರು. ಬಾಬಲ ಸಹ ಸಾಕಾರುಡಿ ತಿಂಡಲ ಬಾಬನ ಸಮಾನಯ ಪಾಪೇರು ಪಂದು ದೂರ ಕೊರ್ಪೇರು. ಈ ದಿನ ಒಂತೆ ವಿಶೇಷ ಅಟೆನ್ಷನ್ ಸೆಲೆಯೊಂದುಲ್ಲ, ಪ್ರೀತಿನ ಮಲ್ತೊಂದುಲ್ಲೇರು. ಕೇವಲ ಅಟೆನ್ಷನ್ ಸೆಲೆಯವನತ್ತು ಪ್ರೀತಿಲ ಸಹ ಉಂಡು. ದೇಪಂಡ ಎನ್ನ ಒಂಜಿ ಬಾಲೆಲ್ಲ ಸಹ ಒರಿದು ಬಿಟ್ರೆ ಬಲ್ಲಿ ಪಂದು ಬಾಬಾ ನೆನೆ ಇಷ್ಟ ಮಲ್ಪೇರು. ಪ್ರತ್ಯಂಚಿ ಕರ್ಮದ ಶ್ರೀಮತನು ಚೆಕ್ ಮಲ್ಪಡು. ಅಮೃತ ವೇಳೆದ ಪತ್ತದು ರಾತ್ರಿ ಮುಟ್ಟಲ ಓ ಮಾತ ಪ್ರತ್ಯಂಜಿ ಕರ್ಮದ ಶ್ರೀಮತ ತಿಕ್ಕಿದ ನೈನ್ ಚೆಕ್ ಮಲ್ತಾನೆ. ಶಕ್ತಿಶಾಲಿ ಆದುಲ್ಲರತ್ತೆ ಜೊತೆಟು ಪೋಡತೆ ಪೋಡತೆ ಕೈಂದಿರ್ತದೆ ನಡಪಡತ್ತೆ ಕೈಂದಿರಪಲೆ ನಡಪಡತ್ತೆ. ಎಡ್ಡ ವಿಷಯ ಶಿಕ್ಷಕಿಯರು ಎಡ್ಡ ವಿಷಯ. ಪಿರೋದಕ್ಕಲು ಕೈದಿರಪಲೆ, ಕುರ್ಚಿದಕ್ಕಲು ಕೈದಿರಪಲೆ, ಪಾಂಡವರು ಕೈದಿರಪಲೆ. ಅಂಚಂದ ಸಮಾನಾನಗ ಕೈನು ಕೈಟು ಕೈನು ಕೊರ್ದು ಜೊತೆಟು ಪೋಪರತ್ತೆ ಮಲ್ಪೋಡು ಆವೋಡು ಈ ದೃಢ ಸಂಕಲ್ಪನ ಮಲ್ಪಲೆ. 15 20 ದಿನಕ್ಕೂ ಈ ದೃಢ ಉಪ್ಪುಂಡು ದೃಢತೆ ಉಪ್ಪುಂಡು. 5 ಒಕ್ಕ ನಿಧಾನವಾದುವಂತೆ ಜೋಕ್ಲಾಟಿಗೆ ಬರ್ತಬೇಕು. ಐನರದವರ ಜೋಕ್ಲಾಟಿಗಿನ ಸಮಾಪ್ತಿ ಮಲ್ಪಲೆ ಜಾಸ್ತಿ ತೂಪೆ. ಒಂಜಿ ತಿಂಗಳು ಪೂರ್ತಿ ಹುಮ್ಮಸ್ಸು ಉಪ್ಪುಂಡು ದೃಢತೆ ಉಪ್ಪುಂಡು. 5 ಬೊಕ್ಕ ಒಂಜಿ ತಿಂಗಳು I ಬೊಕ್ಕ ಒಂತೆಂತೆ ಜೋಕ್ಲಾಟಿಗೆ ಶುರು ಆದ ಬಿಟ್ಕೊಂಡು ಅಂಚನೆ ವರ್ಷ ಸಮಾಪ್ತಿ ಆದ ಬಿಟ್ಕೊಂಡು. ಐನರದವರ ಇಂಚಿನ ಸಮಾಪ್ತಿ ಮಲ್ಪರ ವರ್ಷ ಸಮಾಪ್ತಿ ಮಲ್ಪರ ಅತ್ತಂಡ ವರ್ಷದ ಜೊತೆ ಓ ಮಾತವ ಸಂಕಲ್ಪಲ್ಲ ಸಹ ಧಾರಣೆ ಅಡ್ಲ ಸಹ ಬಲಹೀನತೆ ಉಂಡ ಇನ್ನು ಸಮಾಪ್ತಿ ಮಲ್ಪರ ಮಲ್ಪರತ್ತೆ. ಕೈನ ತೆರ್ತೊಂದು ಇಜ್ಜೆರ್ ಸ್ವತವಾದ ಹೃದಯ ಇತ್ತೆ ಇಲ್ಲಗ ಪೋಡು ಪನ್ಪುನ ಈ ರೆಕಾರ್ಡ್ ಕೇನಂದುಪ್ಪುಂಡು. ಕೇವಲ ಪೋಪುನತ್ತಾಂಡ ರಾಜ್ಯೋಡ್ಲ ಸಹ ಬರುಡು ಎಡ್ಡೆವು ಏರು ಬಾಪ್ತಾದನೊಟ್ಟಿಗೆ ಮಿಲನ ಮಲ್ಪರೆ ಸುರೂತ ಸರಿ ಬೈದರು ಅಕುಲು ಕೈದರು. ಸುರೂತ ಸರಿ ಬರ್ಪುನಕ್ಲಿಗೆ ವಿಶೇಷ ಶುಭಾಶಯ ಕೊರೊಂದುಲ್ಲೆರ್. ತಡವಾದ ಬೈದರು ಅಂಡ ಮಸ್ತ್ ತಡವಾದ ಬೈಜರು ಅಂಡ ತೀವ್ರ ಪುರುಷಾರ್ಥದ ವರದಾನ ಸದ ನೆನಪುದು ಮಲ್ತನೋಡು. ತೀವ್ರ ಪುರುಷಾರ್ಥನು ಮಲ್ಪೊಡಾಪುಂಡು ಮಲ್ಪೆ ಈ ರೀತಿ ಮಲ್ಪೆ ಗೇಗೆ ಪಂದು ಪಂಡ್ರೆ ಬಲ್ಲಿ ಮಲ್ಪೊಡಾಪುಂಡು. ಕಡೆ ಕಡೆ ತಕಲು ದುಂಬು ಪೋಲಿ ಫಸ್ಟ್ ಬರುಡಾಪುಂಡು ಕೆಡ್ಡ ವಿಷಯ. ಮಾತ ಕಡೆತ ಮಹಾನ್ ಪವಿತ್ರ ಆತ್ಮಲಿಗೆ ಬಾಪ್ತಾದನ ವಿಶೇಷ ಹೃದಯದ ಶುಭಾಶಯಲು ಹೃದಯದ ಪ್ರೀತಿ ಅಂಚನೆ ಹೃದಯದ ಸಮಾವೇಶ ಆಪನ ಶುಭಾಶಯಲು. ಏಪ ಬಾಬಾ ಬರ್ಪೆರೋ ಅಪಗ ಈ ಮೇಲ್ ಪತ್ರಗಳು ಭಿನ್ನ ಭಿನ್ನ ಸಾಧನದ ಮೂಲಕ ಮಾತ ಕಡೆ ಜೋಕುಲು ನೆನಪು ಪ್ರೀತಿನ ಕಡಪುನವು ಬಾಪ್ತಾದಗು ಗೊತ್ತುಂಡು. ಅಂಚನೆ ಬಾಪ್ತಾದಾಗ ತೆರಿಪವನ ಸುರುಕೆ ರಾಂಡಲ ಕೊರಡು ಐದುಲ ಸುರುಕೆ ಮಾತ್ರ ನೆನಪು ಪ್ರೀತಿ ಮುಟ್ಟುದು ಬಿಡ್ಕೊಂಡು ದಯಪಂಡ ಅಂಚಿನ ಕಳೆದು ಪೋದು ತಿಕ್ಕಿನ ಜೋಕುಲು ನೆನಪು ಮಲ್ಪುನ ಜೋಕುಲು ಅಕಲ ಸಂಬಂಧ ಮಸ್ತ್ ಬೇಗವಾಗಿ ಮುಟ್ಟುದು ಬಿಟ್ಕೊಂಡು ಬೊಕ್ಕ ನಿಕುಲು ಮೂಜಿ 4 ದಿನಕ್ಕುನ ಐದು ಬೊಕ್ಕ ಎದುರುಡು ಮಿಲನ ಮಲ್ತದರ ಅಂಡ ಅಕಲ ನೆನಪು ಪ್ರೀತಿ ಏರು ಸತ್ಯ ಪಾತ್ರಧಾರಿ ಆತ್ಮಾದುಲ್ಲಿರು. ಅಕಲ್ನವು ಆ ಗಳಿಗೆ ಬಾಪ್ದಾದನ ಕೈತಲ್ದ ನೆನಪು ಪ್ರೀತಿ ಮುಟ್ಟುದು ಬುಡ್ಪುಂಡು. ಐನೆರ್ದವರ ಏರ್ ಮಾತ ಹೃದಯಡ್ಲ ಸಹ ನೆನಪು ಮಲ್ತದೆರ್. ಸಾಧನ ತಿಕ್ಕಿಜಿ ಅಕಲ್ನ ನೆನಪು ಪ್ರೀತಿಲ ಸಹ ಮುಟ್ಟುದುಂಡು. ಕುಡ ಬಾಪ್ದಾದ ಪ್ರತಿಯೊಂಜಿ ಜೋಕ್ಲೆಗ್ ಪದಮ ಪದಮ ಪದಮದಾತ್ ನೆನಪು ಪ್ರೀತಿ ರೆಸ್ಪಾಂಡ್ ಮಲ್ತೊಂದುಲ್ಲೆರ್. ಬಾಕಿ ಮಾತ ಕಡೆ ಇತ್ತೆ ರಡ್ಡ್ ಶಬ್ದದ ತೀವ್ರ ಪುರುಷಾರ್ಥ ಮಲ್ಪುಲೆ. ಒಂಜಿ ಸಂಪೂರ್ಣ ಪವಿತ್ರತೆ ಪೂರ್ತಿ ಬ್ರಾಹ್ಮಣ ಪರಿವಾರಡು ಪರಡೊಡು. ಏರ್ ಬಲಹೀನ ಆದುಲ್ಲೆರ್ ಅಕ್ಲೆಗ್ ಸಹಯೋಗ ಕೊರ್ದಾಂಡಲ ತಯಾರು ಮಲ್ಪುಲೆ. ಇಂದು ಮಸ್ತ್ ಪುಣ್ಯವಾದುಂಡು. ಬುಡೊರ್ಚಿ ಮೊಕುಲಂತೂ ಉಪ್ಪುನನೆ ಇಂಚ ಮೊಕುಲು ಬದಲಾವಣೆ ಆಪುನನೆ ಇಜ್ಜಿ. ಈ ಶ್ರಾಪೊನು ಕೊರೊಚ್ಚಿ. ಪುಣ್ಯದ ಕಾರ್ಯನು ಮಲ್ಪುಲೆ. ಬದಲಾವಣೆ ಆದ್ ತೋಜಿಪವೆ. ಬದಲಾವಣೆ ಆವೊಡಾಪುಂಡು. ಅಕಲ್ನ ವಿಶ್ವಾಸೊನು ಜಾಸ್ತಿ ಮಲ್ಪುಲೆ. ಬೂರ್ದುಪ್ಪುನಕ್ಲೆನ್ ಬುಡ್ಪವೊಚ್ಚಿ. ಆಶ್ರಯ ಕೊರ್ಲೆ. ಶಕ್ತಿನ್ ಕೊರ್ಲೆ. ಮಾತ ಕಡೆ ಖುಷಿರ್ದ್ ಸಂಪನ್ನ ಖುಷಿ ಪಟ್ಟುನ ಜೋಕ್ಲೆಗ್ ಮಸ್ತ್ ಮಸ್ತ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ಪರಿಶೀಲನೆ ಮಲ್ಪುನ ವಿಶೇಷತೆನ್ ತಮ್ಮ ನಿಜ ಸಂಸ್ಕಾರವಾದ್ ಮಲ್ತೊನ್ನಂಚಿನ ಮಹಾನಾತ್ಮ ಭವ. ಒವ್ವೇ ಸಂಕಲ್ಪ ಮಲ್ಪುಲೆ, ಪಾತೆರ್ಲೆ, ಕರ್ಮ ಮಲ್ಪುಲೆ, ಸಂಬಂಧ ಅತ್ತಂಡ ಸಂಪರ್ಕೊಡು ಬಲೆ. ಕೇವಲ ಇಂದೆತ ಪರಿಶೀಲನೆ ಮಲ್ಪುಲೆ. ಇಂದು ಮಾತಲ ಬಾಬನ ಸಮಾನವಾದುಂಡೆ. ಸುರುಕು ಸಂತುಲನೆ ಮಲ್ತರು ಐದು ಬೊಕ್ಕ ಕಾರ್ಯರೂಪವು ಕನ್ಲೆ. ಎಂಚ ಸ್ಥೂಲವಾದುಲ ಕೆಲವು ಆತ್ಮಡ ಸುರುತು ಪರಿಶೀಲನೆ ಮಲ್ತಿ ಬೊಕ್ಕ ಸ್ವೀಕಾರ ಮಲ್ಪುನ ಸಂಸ್ಕಾರ ಉಪ್ಪುಂಡು. ಅವೇ ರೀತಿ ನಿಕುಲು ಮಹಾನ್ ಪವಿತ್ರ ಆತ್ಮಾದುಲ್ಲರು ಐದವರ ಪರಿಶೀಲನೆ ಮಲ್ಪುನ ಯಂತ್ರದ ಗತಿನ ತೀವ್ರ ಮಲ್ಪುಲೆ. ಇಂದಿನ ತಮ್ಮ ನಿಜ ಸಂಸ್ಕಾರವಾದ ಮಲ್ತೊಂಡೆ. ಇಂದುಯೇ ಮಸ್ತ್ ಶ್ರೇಷ್ಠವಾಯಿನ ಮಹಾನತೆ ಅದುಂಡು. ಸ್ಲೋಗನ್ ಸಂಪೂರ್ಣ ಪವಿತ್ರ ಬೊಕ್ಕ ಯೋಗಿ ಆಪುನನೆ ಸ್ನೇಹದ ಪ್ರತ್ಯರ್ಪಣೆ ಕೊರ್ಪುನಾದುಂಡು. ಅವ್ಯಕ್ತ ಸೂಚನೆಲು ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾತ್ ಜೀವನದ ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪುಲೆ. ಇತ್ತೆ ವಾವ ಪರಿಸ್ಥಿತಿಲು ಬರ್ಪುಂಡೋ ಅತ್ತಂಡ ದುಂಬು ಬರ್ರೆಂಡೋ ಪ್ರಕೃತಿದ ಐನ ತತ್ವಲೆ ಎಡ್ಡೆ ಏರುಪೇರು ಮಲ್ಪುನ ಪ್ರಯತ್ನ ಮಲ್ಪುಂಡು. ಆಂಡ ಜೀವನ್ಮುಕ್ತ ವಿದೇಹಿ ಸ್ಥಿತಿತ ಅಭ್ಯಾಸಿ ಆತ್ಮ ಅಚಲ ಅಡೋಲಾದ ಪಾಸ್ವಿತ್ತ ಅನರಾಲೆ. ಮಾತ ಪರಿಸ್ಥಿತಿಯಲ್ಲ ಸಹಜವಾದ ಪಾಸ್ ಮಲ್ತೊಂದು ಪೋಪರು. ಐನದವರ ನಿರಂತರ ಕರ್ಮಯೋಗಿ, ನಿರಂತರ ಸಹಜಯೋಗಿ, ನಿರಂತರ ಮುಕ್ತ ಆತ್ಮದ ಸಂಸ್ಕಾರವನ್ನು ಇತ್ತೆರದೆ ಅನುಭವಡು ಕಾಣವಡ. ಚ ಓಂ ಶಾಂತಿ.